ಜೀವನಡು ಕೆಲವೊಂಜಿ ನಡತ್ತನ ಘಟನೆಲು ಅವು ನಡಪುನವು ನನಲ ಆ ಒಂಜಿ ಕಹಿ ಘಟನೆಲು ನಮ್ಮ ಕಣ್ಣೆ ಎನ್ನ ಕಣ್ಣೆದುರುಡೆ ಉಂತುದಿಪ್ಪುಂಡು ಉಂಡು. ದಾದ ಪಂಡ ಒಂಜಿ ಪೊರ್ತುಡು ಈ ಅಂಬರ್ಜಿನ್ ಸರಿ ಒಂಜಿ ಅರ್ಧ ಪಾಲ್ಡೆ ಎಂಕುಲ ಕೃಷಿ ಬೇಸಾಯ ಮಲ್ತೊಂದು ಉಂಡೊಂದು ಅಂಬರ್ಜಿದ ತಿರ್ತ ಮೈಟ್ ಒಂಜಿ ಇಲ್ಲು ಕಟ್ಟದ ಕುಲ್ಲುದಿತ್ತ. ಅಂಚನೆ ಕೆಲವೊಂಜಿ ಒಂಜಿ ನಾಲೈದು ವರ್ಷ ಕರಿದಾನಾಗ ಈ ಈ ಎಂಕಲ್ನ ಅಂಬಾರ್ಜನ ಪನ್ಪುನ ಬೆನ್ನಿ ಪಾಲಾಂಡ್, ಎಂಕಲ್ನ ಕುಟುಂಬದ ಪಾಲವು, ಅಮ್ಮೆರ್ನ ಪಾಲ್. ಪಾಲಾದೆ ಅಪ್ಪುನಂಚಿನ ಪೊರ್ತುಡು ದಾದ ಪಂಡ ಎಂಕುಲು ಇತ್ತಿನ ಇಲ್ಲು ಲಕ್ಕಾಯೆರ್. ಲಕ್ಕಾದನ ಮಾತ್ರ ಅತ್ತೆ, ಆ ಕೃಷಿ ಬುಲೆ ಭಾಗ್ಯ ಇನ್ನ ಆ ಪೊರ್ತುಡು ಮುಟ್ಟ್ಯರ ಬುಡಂದೆ ಏರೇರ್ನ ಕೊಟ್ಯಾಡ್ ಇಪ್ಪುನಂಚಿನ ಒಂಜಿ ಸಂದರ್ಭ ಒದಗ್ದಿತ್ತ್ಂಡ್. ಆಂಡ ಆ ಪೊರ್ತುಡು ಅವತ್ತಂದೆ ಈತ್ ವರ್ಷ ಮಲ್ತುದು ತಿಂದನಂಚಿನ ಆ ಒಂಜಿ ಗೇನಿಲ ಕೊರೊಡು ಪನ್ಪಿನ ಉದ್ದೇಶೊಡು ಬೇತೆ ಬೇತೆ ಜನಕುಲು ಬತ್ತುದು ಎಂಕುಲೆನ್ ಪೀಡಿಸವಂತೆರ್. ಆ ಪೊರ್ತುಡು ಉಂದುವೇ ನಮ್ಮ ಊರ್ದ ಗಣ್ಯ ವ್ಯಕ್ತಿಯಾದ ಮೇರೆವೊಂದಿತ್ತಿನಂಚಿನ ಕಡೆಮಿಲದ ಇತ್ತೆ ಪೋಪ್ಪ ಸೆಟ್ರು ಉಲ್ಲೆರ್, ತೀರ್ದಿರಾರ್ಲ. ಆರ್ನ ಅಮ್ಮೆರ್ ಮುಂಡಪ್ಪ ಸೆಟ್ರು ಪಂದ್ ಆರೆನ ಪೋದು ಅಮ್ಮ ದಮ್ಮಯ್ಯ ಪಾಡ್ದ್ ಆರ್ ಪಾರ್ ಬಂದದ್ದು ಮೊಕಲೆನ ಜೋರು ಮಲ್ತುದು ಈ ಜಾಸ್ನ್ ಬೆನ್ನಿನ್ ಒರಿಪಾಯಿನಂಚಿನ ಒಂಜಿ ದೃಶ್ಯ ಎನ್ನ ಕಣ್ಣೆದುರುಡು ನಲಿತೊಂದುಂಡು. ಅಂಡ ಎಂಕುಲು ಎಲ್ಯಪ್ಪುನಗದ ಎಲ್ಯ ಪ್ರಾಯದ ಒಂಜಿ ಘಟನೆ. ಒಂಜಿ ಘಟನೆ ಅಂಚಾಂಡ್. ಕುಡೊಂಜಿ ಘಟನೆ ಎಂಚಿನಂದ್ ಪಂಡ, ಈ ಪರ್ಪುನಕಲ್ನ ಮಿತ್ತ್ ಬಾರಿ ದ್ವೇಷ ಎಂಕ್. ದಾಯೆಗ್ ಪಂಡ ಎನ್ನ ಅಮ್ಮೆರ್ ಪರ್ದ್ ಕಂಡಾಬಟ್ಟೆ ಪರ್ದ್ ಏತ್ ಬೆಂದನಲ್ಲ ಇಲ್ಲಡೆ ಬತ್ತುದು ಇಲ್ಲಲ್ ಬೊಡೆದಿ ಜೋಕ್ಲೆನ ಎಂಕ್ಲೆನ ಜೋಕ್ಲೆನ್ ಪೂರ ಬೆರಿ ಪತ್ತೊಂದು ಓಲೋಲು ಪಾಡೊಂದಿತ್ತೆರ್. ಅಪಗನೇ ಯಾನ್ ಒಂಜಿ ಪ್ರತಿಜ್ಞೆ ಮಲ್ತಿತ್ತೆ ಎಲ್ಯ ಪ್ರಾಯಡ್. ಪ್ರತಿಜ್ಞೆ ಎಂಚಿನ ಮಲ್ತಿತ್ತೆ ಅಂದ್ ಪಂಡ, ಖಂಡಿತ ಈ ಪರ್ಪುನ ಒಂಜಿ ಬುದ್ಧಿ ಏನ್ ಮಲ್ಲೆ ಆಂಡ್ಲ ಈ ಪರ್ಪುನ ಬುದ್ಧಿನ್ ದೀವೊಣೆ, ಈ ಪರ್ಪುನ ಅಂಚಿನ ಒಂಜಿ ನೆನ್ನ್ ದೂರ ಮಲ್ಪೊಡು, ಉಂದು ಖಂಡಿತ ಎಡ್ಡೆ ಅತ್ತ್, ಉಂದು ಈ ಸಂಸಾರ ಇಡೀ ಹಾಲ್ ಮಲ್ಪುನ ಪಂಡ್ದ್ ಎನ್ನ ಮೆಗ್ಯರ್ಲೆಗ್ಲ ಒಂಜಿ ಬೋಧನೆ ಕೊರ್ದಿತ್ತೆ. ಅಂಚನೆ ಒರಿಮೆಗಿ ಇತ್ತೆಲ ದಾಲ ಪರ್ಪುನ ಅಂಚಿನ ಇಜ್ಜಿ. ಅಂಚನೆ ಮಾತ ಬುಡ್ದು ಏನ್ ಪರ್ಪುನ ಮಾತ್ರ ಅತ್ತ್, ಅವ ಒಂಜಿ ಆ ನೆನ್ನ್ ಬರಿಕೆ ಬರ್ಯ ಬಲ್ಲಿ ಪನ್ಪುನ ಒಂಜಿ ನೆನೆಪು ಉದ್ದೇಶ ಇತ್ತ್ಂಡ್. ಅಂಚನೆ ಇತ್ತೆಲ ಐನೇ ಪಾಲನೆ ಮಲ್ತೊಂದು ಪೋವೊಂದುಲ್ಲೆ. ಅವು ಆ ಒಂಜಿ ದೃಶ್ಯ ಈ ಪರ್ಪುನವು ಐನ ಬರಿಕೆ ಪಾರುನಂಚಿನ ವಿಚಾರ ಅಂಚಿನ ಪಂಡ ಅಂಚ. ದಾಯೆ ಪಂಡ ಆ ದೃಶ್ಯ ಎಂಕ್ ಆ ಕಣ್ಣೆದುರುಡು ಇತ್ತೆಲ ತೋಜುಂಡು. ಕುಡೊಂಜಿ ವಿಚಾರ ಅಂಚಿನ ಪಂಡ, ಎನ್ನ ಅಂದುವೆ ಬೈಲ್ಗ್ ಬತ್ತುದು ಮಾತ ಈ ಅಕಲಕಲ್ನ ಪಾಲ್ಡ್ ಅಕಲಕುಲು ಕುಲ್ಲೊಂದಿತ್ತೆರ್. ಆ ಪೊರ್ತುಡು ಕುಡೊಂಜಿ ಘಟನೆ ಬಾರಿ ಮಲ್ಲ ಐನ ಪಂಡ, ತಿರುತ್ತಡ್ ಎಂಕಲ್ನ ಎನ್ನ ಮಾಮಿನ ಮಗಲ್ ಸುಶೀಲಾಂದ್ ಇತ್ತಲ್. ಆಲ್ ದಾನ್ನೊಂಜಿ ಬೇತೆ ಬೇತೆ ವಿಚಾರಡ್ ಆಲೊಂಜಿ ಪೆರಡೆಲ್ ಪಾರ್ದ್ ಆಲ್ ತೀರ್ದ್ ಪೋಯಲ್. ತೀರ್ದ್ ಪೋಯಿನಂಚಿನ ಒಂಜಿ ಕೇಸ್ನ್ ಎನ್ನ ಮೆಗ್ಯರ್ಲೆ ಮೆಗ್ಯರ್ಲೆನ ಮಿತ್ತ್ ಪಾಡಿಯೆರ್. ಪಾಡ್ದ್ ಮೊಕ್ಲೆನ ಗತಿಯೇ ಇಜ್ಜಿ, ಗತಿಯೇ ಇಜ್ಜಂದಿಲೆಕ ಮಲ್ಪೊಡು ಪನ್ಪುನ ಉದ್ದೇಶೊಡು ಆರ್ ಆಯ್ನ್ ಬಾರಿ ಪ್ರಯತ್ನ ಬತ್ತೆರ್. ಪ್ರಯತ್ನ ಬತ್ತದ್ ಈ ಜೋಕುಲೇ ಕೆರ್ತಿನ ಪನ್ಪುನ ಉದ್ದೇಶೊಡು ಅಗ್ಲ್ ಕೇಸ್ ಪಾಡ್ಂಡ್. ಕೇಸ್ ಪಾಡ್ದ್ ಮೊಕುಲು ಉಲಾಯಿ ಕುಲ್ಲೆಕಾಂಡ್ ಮೆಗ್ಯರ್ಲು. ಆ ಪೊರ್ತುಡು ಒಂಜಿ ನಡತಿನ ಘಟನೆ ಒಂಜಿ ನೆನೆಪು ಬರ್ಪುನಂಚಿನ ಪಂಡ, ಎನ್ನ ಅಮ್ಮೆರ್ ಮುಲ್ಪಾರ್ದ್ ಸಿಸಿಲ ಮುಟ್ಟ ಎನ್ನ ಮಾಮುನು ಪನಿಯರ ಪೋತೆರ್, ರಾತ್ರೆ ನಡತೊಂದು ಪೋತೆರ್. ಅವೊಂಜಿ ಒಂಜಿ ಅಂಚ. ರಡ್ಡನೆ ಯಾನ್ ಬೀಡಿದ ಕೆಲಸಗೊಂದು ಪಿದಾಯಿ ಪೋದಿತ್ತೆ. ಪಿದಾಯಿ ಪೋನ ಎಂಕ್ ಅಡೆಗೆ ಫೋನ್ ಬತ್ತ್ಂಡ್, ಇಲ್ಲಡೆ ಬರೊಡ್ಚಿ ಓಲಾಂಡ ಗುಡ್ಡೆಡೆ ಕುಲ್ಲಾವೊಂದು. ಅಂಚ ಆನಿದ ದಿನೊಟ್ಟು ಒಂಜಿ ಗುಡ್ಡೆಡ್ ಕುಲ್ಲುನಂಚಿನ ನೆನೆಪು ಇತ್ತೆಲ ಎನ್ನ ಕಣ್ಣೆದುರುಡು ತೋಜೊಂದುಂಡು. ದಾಯೆ ಪಂಡ ಆ ಪೊರ್ತುಡು ಜನಕುಲು ಆತ್ ಪೀಡಿಸದೆರ್, ಆತ್ ಬಂಗ ಬರ್ಪದೆರ್. ಆಂಡ ಇನಿ ಆ ದೇವೆರ್ ಖಂಡಿತ ಉಲ್ಲೆರ್ ಪನ್ಪುನೆಗ್ ಒಂಜಿ ನಿದರ್ಶನ. ಆ ದೇವೆರ್ನ ಸ ನೆಟ್ಟ್ ಎಂಕ ಕೃಪಾ ಕರುಣೆಡ್ ಕೆಲವೊಂಜಿ ಸಮಸ್ಯೆಲು ಬತ್ತುದುಂಡಲ ಐನ್ ಪರಿಹಾರ ಮಲ್ತ್ ಕೊರ್ತೆರ್ ಪಂಡ್ದ್ ಒಂಜಿ ನಂಬಿಕೆ ಎಂಕುಂಡು. ಅವೆ ಮೂಲು ಅಂಬರ್ಜಿಡ್ ಒಂಜಿ ಎಂಕ್ಲೆಗ್ ಪಾಲ ತಿಕ್ಕುನೆಟ್ ಇಲ್ಲ್ ಕಟ್ಟೊಡು ಪನ್ಪುನ ಉದ್ದೇಶೊಡು ಬಾರಿ ಬಂಗೊಡು ಒಂತೆ ಬರೆ ಜರ್ತ್ದ್ ಇಲ್ಲ್ ಕಟ್ಟಿಯ. ಇಲ್ಲ್ ಕಟ್ಟ್ಂಡ ಆ ಪೊರ್ತುಡು ದಾಯ್ತ ಪಂಡ ಒಕ್ಕೆಲಾಪುನಂಚಿನ ಸಂದರ್ಭ ಬಾರಿ ಕಡಿಮೆ ಇತ್ತ್ಂಡ್. ಪಂಡ ಒವ್ಲ ಒರೋನೆ ಆಪುಜಿ ಪನ್ಪುನ ಲೆಕ್ಕ. ಅಂಚನೆ ಒಂಜಿ ರಡ್ಡ್ ವರ್ಷ ಕರೀಡ್, ರಡ್ಡ್ ವರ್ಷ ಕರೀದ್ ಆಪುನಂಚಿನ ಪೊರ್ತುಡು ಈ ಕಟ್ಟುನಂಚಿನ ಇಲ್ಲ್ ಜಪ್ಪುಡು ಎಂಕುಲು ಅಡಿಗೆ ಮಲ್ತ ಇಂತ. ಅಡಿಗೆ ಮಲ್ತೊಂದು ಇಪ್ಪುನಂಚಿನ ಪೊರ್ತುಡು ಈ ಅಡಿಗೆ ಜಪ್ಪು ಸೂಪತ್ತುಂಡು. ಸೂಪತ್ತುದು ಇಡೀ ಇಲ್ಲ್ ಅರ್ಧ ಪೊತ್ತುದು ಪೋಪುನಂಚಿನ ಒಂಜಿ ಸಂದರ್ಭ ಬತ್ತ್ಂಡ್. ಅವೊಂಜಿ ಬಾರಿ ಬೇಜಾರದ ದಿನ. ದಾಯೆ ಪಂಡ ಈತ್ ಬಂಗೋಡು ಇಲ್ಲ್ ಕಟ್ಟ್ಂಡ್ಲಾ ಆ ಇಲ್ಲ್ಗ್ ಸೂ ಉಂಡತ್ತ ಪನ್ಪಿನ ಒಂಜಿ ಉದ್ದೇಶ ಇತ್ತ್ಂಡ್. ಅಪಗ ಕೆಲವು ತೆರಿನಕುಲು ಪಂಡೆರ್, ದಾಲ ಬೇಜಾರ್ ಮಲ್ಪೊರ್ಚಿ ಮಾರಾಯ, ಪೊತ್ತುನ ಇಲ್ಲ್ ಖಂಡಿತ ಸೆಗುರುಂಡು ಪನ್ಪಿನ ಒಂಜಿ ಧೈರ್ಯದ ಪಾತೆರ ಕೊರಿಯೆರ್. ಆ ಧೈರ್ಯದ ಪಾತೆರ ಕೊರ್ಲೆಕ್ಕನೆ ಆ ಧೈರ್ಯದ ಪಾತೆರ ಕೊರ್ಲೆಕ್ಕನೆ ಆ ಇಲ್ಲ್ ಅವೇ ಇಲ್ಲ್ ಇತ್ತೆ ದುಂಬುದ ಇಲ್ಲುಡೇನು ಬುಡಂದೆ ಅವೇ ಇಲ್ಲ್ ಪರತ್ತೆ ಇಲ್ಲುಡುಲ್ಲೆ. ಆಂಡಲ ಆ ಇಲ್ಲ್ ಖಂಡಿತ ಸೆಗುರುದು ಬತ್ತುಂಡು ಪನ್ಪಿನ ಉದ್ದೇಶ ಒಂಜಿ ನಿಗಂಟ್. ದಾಯೆ ಪಂಡ ಕೆಲವೊಂಜಿ ಕೆಲಸ ಕಾರ್ಯ ಒವು ಎಂಕಲ್ನ ಎಡ್ಡೆ ಕಾರ್ಯಲು ಉಲ್ಲನೋ ಅವೇ ಬಾರಿ ಪೊರ್ಲುಡು ನಡತ್ ಬತ್ತ್ಂಡ್. ಬೇತೆ ಬೇತೆ ಒವು ಕಾರ್ಯ ಮಲ್ತ್ಂಡಲ ಅವು ಬಾರಿ ಪೊರ್ಲುಡು ಒವ್ವೇ ಸಮಸ್ಯೆ ಸಂ ಇಜ್ಜಂದೆ ಅವು ನಡತ್ ಬತ್ತ್ಂಡ್. ಅಂಚಾದ್ ಇಪ್ಪುನಗ ಅವೊಂಜಿ ಘಟನೆ ಎನ್ನ ಎನ್ನ ಒಂಜಿ ಕಣ್ಣ ಎದುರುಡು ಉಂತುಂಡು. ಅವತ್ತಂದೆ ಕುಡೊಂಜಿ ವಿಚಾರ ಎಂಚಿನ ಪಂಡ, ಶಬರಿಮಲೆಕ್ ಮಾಲೆ ಪಾಡೊಂದು ಪೋವೊಂದು ಇತ್ತ್ಂಡಲ ಆ ಎನ್ನ ಒಂಜಿ ಶರೀರದ ಒಂಜಿ ಕಾಯಿಲೆ ಕಡಿಮೆ ಆದ್ ಬತ್ತುದಿಜ್ಜಾಂಡ್ ತೂಪುನಾಗ ಬಾರಿ ಒಂಜಿ ಪೊಕ್ಕಡೆ ತೋಜೊಂದಿತ್ತುಂಡು. ದಾಯೆ ಪಂಡ ಒಂಜಿ ದೊಂಬುಡೆ ಪೋಂಡ ಕೆಂಪಾಪೆದೆ ಯಾನ್. ರಡ್ಡನೆ ಎಂಚಿನ ಪಂಡ ಈ ಶರೀರದ ಚರ್ಮ ಬಾರಿ ಮೆದು ಆದಿತ್ತುದು, ಎಂಕ್ ಸಮಸ್ಯೆ ಆವೊಂದಿತ್ತುದು. ಒಲ್ಲ ಒಂಜಿ ಚೂರು ಮುಳ್ಳು ತಾಗಿಯರ ಮಾತ ಆವೊಂದಿಜ್ಜಾಂಡ್. ಆಂಡ ಅಪಗ ನಾಗನ ದೋಷ ಪನ್ಪುನ ಒಂಜಿ ತೆರಿದ್ ಬತ್ತುದು. 2020ನೇ 2000 ಇಸವಿಡ್ ಬಾ ಎನ್ನವೇ ಜಾಗಡ್ ಆ ನಾಗನ ಒಂಜಿ ಶಿಲೆನ್ ಕೊನತ್ತುದು ಪ್ರತಿಷ್ಠಾಪನೆ ಮಲ್ತೊಂಡೆ. ಐನೆರ್ದ್ ಬೊಕ್ಕ ಆ ನಾಗದೇವೆರ್ನ ಒಂಜಿ ಕೃಪಾ ಆಶೀರ್ವಾದನ ದಾನ್ನ ಆ ನಾಗದೇವರೆನ ಆರಾಧನೆ ಮಲ್ತೇರ್ದ್ ಬೊಕ್ಕ ಐಕ್ ದಿನ ಆನಿರ್ದ್ ಬೊಕ್ಕ ದೀಪ ದೀವೊಂದು ಪ್ರತಿ ಪುಲ್ಯಕಾಂಡೆ ಪೋದು ದೀಪ ದೀವೊಂದು ಅರೆ ಸುತ್ತು ಬತ್ತೊಂದಿತ್ತೆ. ಅಂಚನೆ ಸಮಸ್ಯೆ ಪೂರ ಚೂರು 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 ಅಂದ್ ಒಂತೆ ಒಂತೆನೆ ಕಡಿಮೆ ಆದ್ ಖಂಡಿತ ಬತ್ತುಂದು ಎನ್ನ ಒಂಜಿ ನಂಬಿಕೆ ಇತ್ನೆಟ. ಸರಿ, ಜೀವನೊಡು ಕೆಲವೊಂಜಿ ಘಟನೆಲು ಬರ್ಪುನ ಸಹಜ. ಆಂಡ ಇನಿ ಐನ್ ಹೋಲಿಕೆ ಮಲ್ಪುನಗ ಮಸ್ತ್ ವ್ಯತ್ಯಾಸ ತೋಜೊಂದಿಪ್ಪುಂಡು ಉಂಡು. ದಾಯೆ ಪಂಡ ದುಂಬುದ ದಿನೊಟ್ಟು ಶಾಲೆಗ್ ಪೋವೊಡುಂದಾಂಡ ಆ ಒಂಜಿ ಕೆಡೆಂಜೊಡು ಅಮ್ಮೆರ್ ಮಡೆದ್ ಕೊರೊ ಇತ್ತೆರ್. ಐನ್ ಕೊಂಡೊಂದು ಪೋದು ಒಲಲ ಒಂಜಿ ಅಂಗಡಿದ ಬರಿಟ್ ದೀತಿ ಎಂಕುಲು ಶಾಲೆಗ್ ಪೋಯಿಂತ. ಅವತ್ತಂದೆ ಕುಡೊಂಜಿ ವಿಚಾರ ಪನ್ಪುನದಾಂಡ ಒಂಜಿ ಮೂಜಿ ರೂಪಾಯ ಒಂಜಿ 5 ರೂಪಾಯ ಪೋದು ಕೊರ್ದು ಅಮ್ಮ ಒಂಜಿ ಚಡ್ಡಿ ಒಂಜಿ 3 ರೂಪಾಯಿದ ಒಂಜಿ ಚಡ್ಡಿ 5 ರೂಪಾಯಿದ ಒಂಜಿ ಅಂಗಿ ಮಿನಿ ಕೊನೊತೊ ಇಂತೆರ್. ಅವು ಐಟ್ ಮೂಜಿ ತಿಗಡ್ ಗೊಬ್ಬಿ ಇತ್ತ್ಂಡಲ ಒಂಜಿ ದಿನ ಶಾಲೆಗ್ ಪೋದು ಬನ್ನಗ ಅವು ಖಂಡಿತ ಒಂಜಿ ಮಲದರಿ ಬಕ್ಕದ ಬಲ್ಲ ಕಟೊಂದು ಪೋಪುನಂಚಿನ ಒಂಜಿ ಪರಿಸ್ಥಿತಿ ಇತ್ತ್ಂಡ್. ಅವು ಬಾರಿ ಬಂಗದ ನೆನಪುದ ದಿನ. ಕುಡೊಂಜಿ ಶಾಲೆಗ್ ಪೋನಗ ಒಂಜಿ ಘಟನೆ ಎಂಚಿನ ಪಂಡ ಅಪಗ ತಿನ್ಪೆದಿನ ಎಂಕುಲು ಎಂಚಿನ ಪಂಡ ಎಚ್ಚಾದ್ ಕೆರೆಂಗ್ ಕೆರೆಂಗ್ ಅಮ್ಮ ಬೆರೆಸೆರ ಪೋವೊಂತೆರ್. ಬೊಕ್ಕ ಎಣ್ಣೆದ ಪಂತಿಂದ್ ಒಂಜಿ ಬಯ್ಯರ ಪೋಯಿದ್ರು. ಐಟ್ ತಿಕ್ಕನಂಚಿನ ಸಂಬರಡ್ ಕೆರೆಂಗ್ ಬೊಕ್ಕ ಅವು ಯಾರ್ಜಿಂಡ ಬಯ್ಯಗ್ ಬತ್ತುದು ಕಾಡ್ ಇಡೀ ನರೆ ಗರಿತುದು ನರೆತ್ತ ಬೇರ್ನ್ ಒಕ್ಕುದು ಐನ್ ಬೇಯ್ಪದ್ ಕೊರೊಂತೆರ್. ಕುಡಲೊಂಜಿ ಕುಡೊಂಜಿ ಕಂಡೆ ಉಂಡು. ಇತ್ತೆ ಬಟಾಟೆದ ಕಂಡೆ ಇತ್ತಲೆಕೊನೆ ಬೊಳ್ಕಂಡೆ ಪಂಡುದು. ಆ ಬೊಳ್ಕಂಡೆನ್ ಕೊನತುದು ಐನ್ ಒಂಜಿ ಚೂರು ಬೇಯ್ಪಾದ್ ನೀರ್ಡ್ ಕಟ್ಟುದು ಒಂಜಿ 24 ಗಂಟೆ ಕನೆರ್ದುಪ್ಪ ಐತ ವಿಷ ಪೂರ ಪೋಯಿನೆರ್ದುಪ್ಪ ಐನ್ ತಿಂದೊಂದು ಇತ್ತಿನಂಚಿನ ಒಂಜಿ ನೆನೆಪುಂಡು. ಅಂಚನೆ ಕುಡೊಂಜಿ ಮರಿಯಾಲದ ದಿನೊಟು ಎಂಚಿನ ಪಂಡ ಅರೆಗಲಡ್ ಪೋದು ಕಾಡುಡು ನೋಕೊಟೆದ ಕಾಯಿ ಒಂಜಿ ತಿಕ್ಕೆದುಂಡು. ಆ ನೋಕೊಟೆದ ಕಾಯಿನ್ ಕೊನತುದು ಐನ್ ಪೊತ್ತುದು ದಿಡುದು ಇನಿ ಮರಿಯಾಲದ ತಿನ್ಪುನಂಚಿನ ವಿಚಾರಲ ಒಂಜಿ ನೆನೆಪು ಬರೊಂದುಂಡು. ಆತ ಅತ್ತಂದೆ ಅಪಗದೊಂಜಿ ದಿನ ಪಂಡ ಭಾರಿ ಬಂಗದ ದಿನ. ಕುಡೊಂಜಿ ವಿಚಾರ ಅಂಚಿನ ಪಂಡ ಮಾತ ಜೋಕುಲ್ಲ ಆ ಪೊರ್ತುಡು ಶಾಲೆಗ್ ಬುತ್ತಿ ಕೊನೊದು ಪೋವೊಂದಿತ್ತೆರ್. ಯಾನ್ಲ ಬುತ್ತಿ ಕೈಟೊಂಜಿ ಮಲ್ಪೊಂದು ಇತ್ತೆ. ಕೆಲವೊಂಜಿ ದಿನ ಬುತ್ತಿಗ್ ಪಾಡ್ಯರ ದಾಲ ಇಜ್ಜಾಂಡ್. ದಾಯೆ ಪಂಡ ಇಲ್ಲಲ ದಾಲ ಗತಿಜ್ಜಿ. ಆ ಪೊರ್ತುಡು ದಾಯೆ ಪಂಡ ಏನ್ ಖಾಲಿ ಬುತ್ತಿನ ಕೊನೊದು ಕಂಬದ ಅಡ್ಡೆಡ್ ನರ್ಸ್ ಮಲ್ತಲೆಕ ಮಲ್ತುದು ಮಾತ ಜೋಕುಲ್ನ ಎದುರುಡ್ಲ ಅವೇ ಖಾಲಿ ಬುತ್ತಿನ ದೆಕ್ಕುನಂಚಿನ ನೆನೆಪು ಮಸ್ತ್ ಎನ್ನ ಕಣ್ಣೆದುರು ಇತ್ತೆಲ ತೋಜೊಂದುಂಡು. ಉಂಡನ ಮಾರ್ಯದಂಡ ಕಂಡಿ ಉಂಡೆ ಪಂಡೊಂದಿತ್ತೆ. ಅಂಚನೆ ಬಯ್ಯಾಗ ಬತ್ತದಲ್ಲ ಇಲ್ಲಾಗ ಮಲ್ಪೊಲಿದ್ ಪಂಡ ಅಮ್ಮ ಕೆಲಸ ಪೋದಿತ್ಪೆರ್. ಯಾನ್ ಎಲ್ಯ ಪ್ರಾಯಡ್ ಪಂಡ ಒಂಜಿ 12 ವರ್ಷ ಅತ್ತ್ ಒಂಜಿ 6 7 ವರ್ಷ ಪ್ರಾಯಡ್ ಏನ್ ಇಲ್ಲಲ ಅಡಿಗೆ ಮಲ್ಪೆರೆ ಸುರು ಮಲ್ದಿತ್ತೆ. ಗಂಜಿದ ಕರನ್ ದಿಕ್ಕೆಲ್ ದೀಯರ ತೀರೊಂದಿಜ್ಜಾಂಡ್. ದುಂಬು ಕರ ದೀತ್ ಐಕ್ ನೀರ್ನ್ ಅಡೇಗೆ ಒಂಜೊಂಜಿ ಚೆಂಬು ಮೈತ್ದ್ ಅಡೇಗೆ ಅರಿನ್ ಚೂರು ಉಲ್ಮುದು ಪಾಡ್ದ್ ಅಮ್ಮ ಪನ್ನಗ ಗಂಜಿ ಬೆಯ್ಪಾವೊಂದು ಇತ್ತಿನಂಚಿನ ಒಂಜಿ ನೆನೆಪುಲ ಇತ್ತೆ ಉಂಡು. ಇನಿ ಆ ಕಷ್ಟೊಲು ಮಾತ ಓಲ್ಡೋಣ ನೆನಪು ಅವು ನನ ದುಂಬು ಬರುವದಾಯ್ತ ಬರ ಬರುವ ಖಂಡಿತ ಬರ್ರ ಸಾಧ್ಯ ಇಜ್ಜಿ. ಏರೆಗ್ಲ ಬರಿಯರ್ಲ ಬಲ್ಲಿ ಆ ದಿನ ಖಂಡಿತ ಬರ್ಪುಜಿ. ಆಂಡಲ ಆ ಕಹಿ ಘಟನೆ ಎನ್ನ ಎದುರುಡು ಕೆಲವೊಂಜಿ ಇತ್ತೆಲ ತೋಜೊಂದುಂಡು.